ಒಯ್ಪುಲ್ಲ ಜಾಗೆ ಒಯ್ಪುಲ್ಲ ಸೀಮೆ ನೀರುಗಲ ನಿರೆಲುಗಲ ಇನ ಇತ್ತಿನಲ್ಪ ಧರ್ಮದ ಇವಳು ಕೊನೆ ಊರುವ ನಮ್ಮನ್ನು ತಾಂಕಂಡ ತಮ್ಮಲೆ ಅದು ಪೆದ್ದುಂಡ ಅಪ್ಪೆ ಅದು ಮೋವದ ಜಕ್ಕಿಳ್ಳು ಕುಳ್ಳಾದು ಅಮೂರ್ತದ ಸಿರಿಮೆರೆ ಕೊಡ್ದು ಕಾಪದೀದು ಕಾತೊಂದು ಬರ್ಪ ಜಗತ್ತದ ಜನಮಾನಿ ಬಂದಳು ತುಳುವನೆಲ ತಂಚಿ ದೃಷ್ಟಿದಿನಾಗ ಆಹಾ ಎಂಚಿನ ಕಾರ್ಣಿಕದ ಸತ್ಯ ಎಂಚಿನ ಕಾರ್ಣಿಕದ ನಡೆ ಸತ್ಯುಳು ಕೊನೆ ಊರಿನಂಚಿತ್ತನ ಈ ಪುಣ್ಯ ನೆಲತ ಅದಮ್ಯ ಕಾರ್ಣಿಕದ ಬಗ್ಗೆ ತಿಳಿಯು ನೋಡು ಪಣಪನಂಚಿತ್ತಿನ ಅಂಗಲ್ಪು ಆಕಲ ಉಡಲಿಡು ಪುಟ್ಟುಂಡು ಅಂಚಿತ್ತಿನ ಕಾರ್ಣಿಕದ ದೈವ ದೇವರನ ಮೂಲ ನೆಲಕ್ಕೆ ಪೋವಡು ಆ ಮೂಲ ನೆಲತ ಕಾರ್ಣಿಕದ ಸತ್ಯುಳ್ನ ಪೊಲಬುಲೆನ ಪೂರ ತೆರೆಯೊಂದು ಲೋಕಗು ಪಟ್ಟುಡು ಪಂಡದು ನಮ್ಮ ಟಿವಿ ಕಟಿನಂಚಿತ್ತಿನ ಪೊರ್ಲ ಕಂಠದ ಕಾರ್ಯಕ್ರಮ ದೈವದ ನಡೆ ಕಾರ್ಯಕ್ರಮ. ಆತ್ಮೀಯ ವೀಕ್ಷಕ ಬಂಧುಳೆ ತುಳುನಾಡದಾದ್ಯಂತ ಮಸ್ತ್ ಕ್ಷೇತ್ರಳೆ ನಮ್ಮ ತಿರುಗಿಯ ಇನಿತ ದೈವ ನಡೆ ಕಾರ್ಯಕ್ರಮಗೂ ನಮ್ಮ ಬತ್ತದುಂತಿನಂಚಿತ್ತನ ಜಾಗೆ ನಮ್ಮ ಬಾರಿ ವಿಶೇಷವಾದ ಪನಂಬೂರ ಸಾರಾಳ ಪಟ್ಟ ಅಲ್ತ್ರದು ದುಂಬತ್ತಂದು ಬನ್ನಗ ಈ ತೊರ್ತಲ್ದ ನಿಲೆರ್ದು ನಮಕ್ ಎಡತ್ತಿಗೆ ತಿರುಗನಗ ನಂಗೆ ಕಾಟಿ ಪಳ್ಳಡು ಆಶ್ರಯ ಕೊಳೋನೆಯಿಂದ ನಿರ್ಮಾಣ ಆತಂಡು. ಈ ಆಶ್ರಯ ಕೊಳೋನೆಡು ಜನಮಾನಿ ಬಂದಳು ಅಕ್ಕಲು ಆಶ್ರಯಗು ಬೋಡಾದು ಒಂಜರ ಸೆನ್ಸ್ ರೆಡ್ ಸೆನ್ಸ್ ಜಾಗಡು ಅಕ್ಕಲು ಮೂಲು ಬತ್ತದು ತನ್ನ ಗುಡಿಚಿಲು ಕಟ್ಟಿರಂದಂಡ ಮೂಲತವಾದ ಇತ್ತಿನಂಚಿತ್ತನ ಸಾನ್ನಿಧ್ಯ ಅವು ಮೌಢ್ಯಗು ಪೋದಿತ್ತಂಡು ಆ ಪೊಡ್ತುಡು ಮುಲ್ತ ಸಾನ್ನಿಧ್ಯ ಜಾಗೃತ ಆಪುಂಡು ಈ ನೆಲಟಿತ್ತಿನಂಚಿತ್ತನ ನಾಗಬೆರುಮೆರು ಲಕ್ಕೇಸಿರಿ ಜಾಗ್ಯದ ಅಧಿಕಾರದ ಪಂಜುರ್ಲಿ ಐತೊಟ್ಟಿಗೆ ಸೂತ್ರೋಡು ಕಾಪುನಂಚಿತ್ತನ ಗುಳಿಗೆ ಆತ ಮಾತ್ರ ತಂದೆ ಪವಿತ್ರವಾಯಿನಂಚಿತ್ತನ ಈ ಸಾನ್ನಿಧ್ಯದ ಕೆರೆ ನೆಟ್ಟಿತ್ತಿನ ಪೂರ ಶಕ್ತಿಲು ಪೂರ ನಾಗನ ಹೊರಟು ಬತ್ತದು ಇಲ್ಲಿಲ್ಲಡೆ ಪೋದು ಜನಕಲಿಗೆ ಜಾಗೃತಿ ಮೂಡಿಸವೆರು ಈ ಪೊರ್ತುಡು ಊರ್ದ ಒಂಜಿ ವ್ಯಕ್ತಿ ಒಂದು ದಾದ ಸೋಜಿಗ ಕಲುಜಿಗ ನೆಕ್ ದಾದ ಸಂಗತಿ ಪಂಡದು ನಾಗ ಸಂಚಾರ ಆಯಿ ಪೆಟ್ಟಿಗೆ ಸೀದ ಪೋದು ಸಗ್ರಿ ಸಾಮುಗಿರ್ ನಡೆ ಪೋದು ನೀಟಪ್ಪ ಅಡ್ಡ ಬೋರ್ವೇರು ಎಂಕ್ಲಿಗೆ ಇಂಚಿತ್ತಿನ ಸಂಕಷ್ಟ ತಂಡು ನೆಕ್ಕ ಪರಿಹಾರ ಕೊರ್ಲೆ ಆರು ಎಂಚ ಸ್ಪಷ್ಟವಾದ ನಿರ್ದೇಶನ ಕೊರಪೆರ ಇಂಚಿತ್ತಿನ ಜಾಗೆಡ್ ಇಂಚಿತ್ತಿನ ಪಾದೆ ಉಂಡು ಪಾದದ ಬರಿಟ್ ಇಂಚಿತ್ತಿನ ಬನ ಉಂಡು ಇಂಚಿತ್ತಿನ ಬನತ ಬರಿಟ್ ನಾಗ ಸಂಚಾರ ಉಂಡು ಲಕ್ಕೇಶಿರಿನ ಸಾನ್ನಿಧ್ಯ ಉಂಡು ಪಂಜುರ್ಲಿನ ಸಾನ್ನಿಧ್ಯ ಉಂಡು ಗುಳಿಗ ಸಾನ್ನಿಧ್ಯ ಉಂಡು ಕೆರೆ ಉಂಡು ಪಣಪನವೇನ ಸ್ಪಷ್ಟ ತೂದು ಬತ್ತಿನಲ್ಲಿ ಕವಲು ಪಂಡದಾನಗ ಮುಲ್ಪ ಇತ್ತಿನಕ್ಲಿಗೆ ರೋಮಾಂಚನ ಆಪುಂಡು ನಾಡೊಂದು ಬತ್ತಿನಂಚಿತ್ತಿನ ಈ ಕ್ಷೇತ್ರ ಸ್ಪಷ್ಟ ಆಪುಂಡು ಐದು ಬೊಕ್ಕ ಒಟ್ಟಾಯಿನಂಚಿತ್ತಿನ ಊರ್ದ ಜನಮಾನಿ ಬಂದೆ ಆನ ತರೆಡ್ದು ಪೊಣ್ಣನೇರಿವರೆ ಮುಟ್ಟೋ ಮಾತ ಒಟ್ಟಾದು ತರವಂತಿಗೆ ಪಾಡ್ದು ಈ ಸಾನ್ನಿಧ್ಯ ನಿರ್ಮಾಣ ಮಲ್ಪೇರು ಈ ಕ್ಷೇತ್ರ ಇಂಚ ನಿರ್ಮಾಣ ಆತಣ್ಣದಕ್ಕೆ ಎನ್ನಗ ಈ ಕ್ಷೇತ್ರದ ಪೊಲಬೆ ಬಾರಿ ಅದ್ಭುತ ಮೂಲು ಸುತ್ತ ಏತು ತರ್ತಂಡ್ಲ ನೀರು ತಿಕ್ಕಂದಿನಂಚಿತ್ತಿನ ಬೋರ್ವೆಲ್ಗಳ ನೀರು ಎಕ್ಕಂದಿನವು ಆ ಸಾಮುಗೀರ ಪಂಡಿನಂಚಿತ್ತಿನ ಜಾಗಿಡ್ ನಂಗೆ 14 ಫೀಟ್ ನೀರು ತಿಕ್ಕದು ಪಾದದ ಒಸರದ ನೀರಾದು ಇನ್ನು ಬೇಷ ತಿಂಗಳುವರೆ ಮುಟ್ಟೋಗಲ ಆಜಂದಿನ ಒಸರಾದ ನೆಗತೆ ಬರನುಂಡು ಈ ಕ್ಷೇತ್ರದ ವಿಶೇಷವಾಯಿನಂಚಿತ್ತನ ಕಾರ್ಣಿಕಲು ಒಂಜತ್ತು ರಡ್ಡತ್ತು ಸಂತಾನದಾಂತಿನಗಳಿಗೆ ಸಂತಾನ ಪ್ರಾಪ್ತಿ ಆಪುಂಡು ಆರೋಗ್ಯದಾಂತಿನಗಳಿಗೆ ಆರೋಗ್ಯ ಪ್ರಾಪ್ತಿ ಆಪುಂಡು ಇಂಚಿತ್ತಿನ ಮಸ್ತ್ ನಂಬಳಿಗೆದ ಹೊರಟು ಈ ಪ್ರದೇಶದ ಜನಮಾನಿ ಮಂದೆ ಬಾರಿ ನೆಮ್ಮದಿಡುಳ್ಳೆರು ಅಂಚಿತ್ತಿನ ಕಾರ್ಣಿಕದ ನಾಗಬೆರುಮೆರ್ನ ಲಕ್ಕೇಸಿರಿನ ಪಂಜುರ್ಲಿನ ಐತೊಟ್ಟಿಗೆ ಸೂತ್ರದ ಗುಳಿಗನ ಪುಣ್ಯ ಸಾನ್ನಿಧ್ಯಗ ಪೊಕ ಅಲ್ತ ಕ್ಷೇತ್ರ ಬಾರಿ ಕರ್ತವ್ಯರಡ ನಮ್ಮ ಪಾತಿರುಗ ಬಲೆ ತೊರ್ತೊಲ್ದ ಕೈತಲ್ದ ಇಡ್ಯ ಗ್ರಾಮದ ಆಶ್ರಯ ಕೊಳನೆದ ಕಾರ್ಣಿಕದ ಚಿತ್ತೊಳ್ನ ಪುಣ್ಯ ನಡಕೆ ನಮ್ಮ ಪೊಕ್ಕ. ಆತ್ಮೀಯ ವೀಕ್ಷಕ ಬಂಧುಳೆ ನಮ್ಮೊಟ್ಟಿಗೆ ಮಾಮಲ್ಲ ಕಾರ್ಣಿಕದ ಈ ಪುಣ್ಯ ಸನ್ನಿಧಾನಡು ನಿರಂತರವಾದ ದೇವರನ ಅರ್ಚನೆ ಮಲ್ಪನ ದೈವಳ್ನ ಸೇವೆನ ನಡಪವನ ಮಾತೆರೆಗಳ ಮಾರ್ಗದರ್ಶಕರಾದಿಪ್ಪನಂಚಿತ್ತಿನ ಕುತ್ತೆತ್ತೂರದ ಹಯವದನ ಮುಡ್ದಾರ ನಮ್ಮೊಟ್ಟಿಗುಳ್ಳ್ಯಾರು ಆರಡ ಈ ಕ್ಷೇತ್ರದ ಬಗೆಟ್ ಪಾತಿರ್ಗ ಮುಡ್ದಾರ್ರೆ ಬಾರಿ ಪ್ರಾಚೀನ ವಂಶನಿಕಲ್ನ ಪ್ರಾಚೀನ ಇತಿಹಾಸ ಉಂಡು ಈ ಸಾನ್ನಿಧ್ಯ ಇರುಬತ್ತಿ ಒಕ್ಕೋ ಬೆಳಗಂಡು ಮಣಪನ ಮಾತಿರನ ಪಾತಿರಡ ಕೇಣಬ
ಈ ಕ್ಷೇತ್ರದ ಬಗ್ಗೆ ಟೀರು ನಮ್ಮ ವೀಕ್ಷಕ ಬಂಧುಗಳಿಗೆ ತೆರಿಪವಡು ಮಾತೆಲ್ಲ ಹಾಕ್ಲಾಕ ಅಷ್ಟು ಜಿಲ್ಲೆಯಲ್ಲಿ ಇಲ್ಲಿ ಮತ್ತೊಂದು ಹಾಕ್ಲಾಕ ಸಂಸಾರ ಮಾಡ್ತಿರ್ತಾರೆ ಕಾಲಕ್ರಮ ಪ್ರಕಾರ ಸಂದರ್ಭಗಳು ಕೃಷ್ಣ ಕುಕ್ಯಾನ್ ಅಪ್ಪನ ಆಕಲಿನಾಗ ಭಾರಿ ಕಷ್ಟದ ಕಾಲ ಅಪ್ಪನ ಆಕಲ ಪ್ರಕಾರ ಜವಡಿಂಜಿ ಇಲ್ಲಿ ಮತ್ತೊಂದು ಅಪ್ಪನಾಗ ಭಾರಿ ಬಡಪಡ್ತಿ ಇತ್ತನಾಗ ನನ್ನ ಕಷ್ಟ ಬಿದ್ದ ಕಷ್ಟ ಪರಿಹಾರ ದಾದ ತೋಜಿ ಪ್ರಕಾರ ಒಂದು ದೇವತೆ ನಂಗೆ ನಂಬೋಡು ನಮ್ಮ ನಂಗೆ ಎಡ್ಡೆ ಅಪ್ಪನಾಗಲ ವಿಶ್ವಾಸ ಬರ್ತನ ಪ್ರಕಾರ ಅಂಚನೆ ಮಂದ ದೇವತೆ ನಮ್ಮ ಮುಂದೆ ಬರ್ತಾರೆ ನನ್ನ ಪ್ರಕಾರ ಆಕಳ ಮಂತ ದೇವತೆ ಕೊಂಜಿ ವಾಕ್ಯನ್ ಗುರು ಮಂತ ದೇವತೆ ಅಪ್ಪನಾಗ ಇದಾಗಡು ನಾಗ ಸನ್ನಿಧಿ ಅವೇ ಪ್ರಕಾರ ರಕ್ತ ಸನ್ನಿಧಾನಗಳು ಅಪ್ಪನ ಅಂಚನೆ 2ನೇ ವರ್ಷದಾಗ ನಾಗದಂತ ಅಂತ ಪನ್ನೆದ್ದಾರ ಬಕ್ಕ ಕಾಲಕ್ರಮ ಸುತ್ತಮುತ್ತ ಮಾತೆಲ್ಲ ನಾಗದೇವರಂತ ಹಾಕ್ಲ ಒಂಜಿ ಒಂದು ತೋಜಿ ಬರ್ತಾನೆ ಮಾತೆಗಳು ಅಪ್ಪನ ಮಾತಾಡೋದು ಕಂಗಾಲಾದ ಬರ್ತಾನೆ ದಾದ ಕೆನ್ನಗ ಮಾತು ಇಟ್ಟಗಾದೆ ಅದು ಆದಿತ್ತನ ಸಾಮ್ಗೆ ಪರಿಹಾರಕ್ಕೆ ಏನು ಬಣ್ಣ ಮಂಜಿ ಒಂಜಿ ಪುರ್ತ ಮಾತೆಲ್ಲ ಆ ಸಗ್ಗರಿ ಸಾಮ್ಗೆ ರೆಡಪಾಯ ಪೊನ್ನಗಾರ ಪಂಡಿರು ಅಪ್ಪನ ಮಲ್ಲ ಕ್ಷೇತ್ರವು ಇತ್ತ ಪಾರಿಬೇಡ ಒಂಜಿ ಕಾಳು ಬೋಡ್ತ ವೈಬಂಡ ಮೇಲೆ ಜಾಗವು ನಾಗದೇವರ ತಂದು ಅಕ್ತೇಶ್ವರಿನ ಅತ್ತಾವ ಜಾಗ ಮಲ್ಲೊಂಜೆ ಅಧಿಕಾರ ಬತ್ತಂದು ಇಲ್ಲ ಸಂಚಾರ ಉಂಡು ನೀವು ಮಾತು ಸೇದ ಜಾಗ ಜೀರ್ಣೋದ್ರ ಮಲ್ದ ಮತ್ತಂದು ನಾನು ನಿಕ್ಲೆ ಪೂರ ಆ ಮಾತಿನ ಕ್ಷೇಮ ಪಣ್ಣಂದಾರು ಇಂಜಲ್ಪ ಆಪಣಕ್ಕೆ ಧೈರ್ಯನ ಕೊರಿಯೋದು ಅವೇ ಪ್ರಕಾರ ಪಂಡ್ಲಕ್ಕನೆ ಅವೇದಿನ ಜಾಗ ಬತ್ತ ಶೋಧನ ಮಲ್ತ ಆರು ಅಂಚೆ ಪಂಚರು ಆ ಪ್ರಕಾರ ಜಾಗ ಅಂಚೆ ಇತ್ತು ಅವಿನ ಪೂರ ಹಂಗೆ ಸರಿ ಮಲ್ತಂದು ತೋದ್ಬೇಕು ಅಂಚೆನೆ ಆದ ಮಾರ್ಗದರ್ಶನ ಉಂಡು ಆದ ಮಾರ್ಗದರ್ಶನ ಪ್ರಕಾರ ಅಂಚೆನೆ ಜೀವನ ಪ್ರಕ್ರಿಯೆ ಮಲ್ತಂದು ಬತ್ತ ಅಪ್ಪನಗ ಮಾತ ಭಕ್ತ ಜನಗಳನ್ನ ಪಾರ್ವಸಾಧಕ ಸಹಕಾರದವಲ್ಲ ನಿಗೀತಿ ಪರ್ವತ ಕ್ಷೇತ್ರ ನಿರ್ಮಾಣ ಆತ ಪುಲ್ಲುಡು ಸೇದ ಮಾತಾಡಿಗೆ ಅನುಗ್ರಹ ಮತ್ತೊಂದು ಪಂಡಿತ ಬಡವೆ ಬಾರಿ ಪೊರ್ಲುಡು ಕ್ಷೇತ್ರೇತಿಹಾಸನ ತೆರಿಪಾಯಿನ ಚೆತ್ತಿನ ಮುಡ್ದಾರಿಗೆ ತರತಗ್ಗಾದ ನಮ್ಮ ಸೊಲ್ಮೆ ಸಂದೈತೆ ಮಾಡ್ತಾನೆ ವೀಕ್ಷಕ ಬಂಧುಳೆ ನಮ್ಮೊಟ್ಟಿಗೆ ಈ ಕ್ಷೇತ್ರದ ಸುರುತ್ತ ಗುರುಕಾರಾಯನಂಚಿತ್ತನ ಕೃಷ್ಣ ಕುಕ್ಕಿಯನ್ ನಮ್ಮೊಟ್ಟಿಗೆ ಉಳ್ಳೇರೆ ಅರಡು ಈ ಕ್ಷೇತ್ರದ ಬಗ್ಗೆ ಪಾತ್ರೆಗ ಕೃಷ್ಣ ಕುಕ್ಕಿ ಅಂದರೆ ಈ ಕ್ಷೇತ್ರ ನಿರ್ಮಾಣ ಅಪ್ಪನ ಮಾಡ್ಕೊಂಡು ಭಾರಿ ಸುಲಭತ್ತೆ ಮಸ್ತ್ ಪಣವು ಬೋಡು ಭಾರಿ ಭಂಗ ಬರೋಡು ಊರ್ದಕ್ಕಲು ಒಟ್ಟ ಆವಡು ಅತ್ತಂಡು ಈ ಕ್ಷೇತ್ರದ ಒಂಜಿ ವ್ಯವಸ್ಥೆ ಇತ್ತಂಡು ಈ ಕ್ಷೇತ್ರಡು ವಾರೀತಿ ನಿಗಳು ಒಂದು ಜೀರ್ಣೋದ್ಧಾರ ಪುರ ಮಲ್ತಾರೆ ಈ ಕ್ಷೇತ್ರದ ಬಗ್ಗೆ ಬಂಡ ಸುರೂಟಿಂಗ್ಲು ಮಾತ ಒಂದು ಈತ್ ಮಲ ಒಂದು ಅಪ್ಪನೊಂದು ಇಂಗ್ಲು 5 ಅಡೆಬೋದು 5 ಬಕ್ಕ ಆಡೆ ಸಾಮಗ್ರಿ ಅಡೆಬೋದು ಅಂಚಕಲು ಮಾರ್ಗದರ್ಶನ ಲೆಕ್ಕನೆ ಮಾತ ಜನಕಲು ಮಾತ ಒಟ್ಟಾದ ಇಲ್ಲಿ ಪೋದು 10 ರೂಪಾಯಿ 20 ರೂಪಾಯಿ ಡೊನೇಷನ್ ಮಾಡ್ತದ್ದು ಫಸ್ಟ್ದ ವರ್ಷೋಡು ಜೀರ್ಣೋದ್ಧಾರ ಮಾಡ್ತದ್ದು ಭಾರಿ ಲಾಯ್ಕ ದೇವರ ಅಡ್ಡೆ ಮಲ್ದೇರು 5 ಬಕ್ಕ ಮೂಲು ಹೆಂಚಿನ ಬರೋ ಸಮಸ್ಯೆ ಇತ್ತು ಒಂಜಿ ಕೆರೆ ಉಂಡು ಮೂಲು ಐಟ ಒಂಜಿ 17 ಜನ ಸೈತೇರು 5 ಬಕ್ಕ ಬ್ರಹ್ಮಾವಕಾಶದ ಒಂದು ಇಂದಿತ್ತು ಅವಿನ ಕಟ್ಟೆಡು ಇಂಕ್ಲು 10 ವರ್ಷ ಕಟ್ಟ ಮಲ್ತದ್ದು ಐನ ಪ್ರತಿಷ್ಠಾಪನೆ ಮಲ್ದದ್ದು 5 ಬಕ್ಕ ಮೂಲು ವರ್ಷ ಬೆಳಗದೆ ಬತ್ತಂದು ಬಕ್ಕೊಂಜಿ ಕುಡೊಂಜಿ ಉದಾಹರಣೆ ಮಂಡ ಏರಿಗಳ ಹುಷಾರಿಜ್ಜಿಂದ ಪ್ರಾರ್ಥನೆ ಮಲ್ತದ್ದು ಆರು ಸರಿ ಮಲ್ದೇರು ಸಂತಾನ ಜಿಂದ ಅಕ್ಲೆಗೆ ಏತ ಉದಾಹರಣೆ ಉಂಡು ಸರ್ವಧರ್ಮಡ್ಲ ಮಾತ ಜಾತಿ ಅಕ್ಲೆ ಅಂದು ಮಲ್ದೇರು ಅಂಚ ಪ್ರತಿ ಒಂಜಿ ಬಕ್ಕ ಮೂಲು ಗುಯಲು ಒಂಜಿ ಬೈದಂಡು ಮಲ್ದೇರು ಅರ್ನ ನೆಟ್ಟು ಅಂಚ ಪ್ರತಿ ಒಂಜಿ ಕೈಬಣ್ಣ ಅಕ್ಲೆಗೆ ದೇವರ ಇಜ್ಜಿಂದ ಬಂತು ಜೇರು ನಾಗದೇವರಿಗೆ ಕವಚ ಪರಕೆ ಬೈದಂಡು ರಕ್ತೇಶ್ವರ ಕವಚ ಬೈದಂಡು ಪ್ರತಿ ಒಂಜಿ ಸಾಮಾನು ವಸ್ತು ಪೂರ ಬೈದಂಡು ದೇವರ ನೆಟ್ಟು ಮಸ್ತೊಂದು ಅಂದುಂಡು ಇಂಕುಲು ಪಂಡ ಒಂಜಿ ಟೈಮಡು ಇಂಜಿನ ದೆಕ್ಕದ ಬಣ್ಣ ಬೊಂಜಿಡು ಮುರಕದು ಪಡತ್ತೆ ಅಂಚೆತ್ತ ಇತ್ತ ದೇವೇರು ದೆಕ್ಕದು ಅಂತ ಮಿತ್ತು ಕಣದೇರು ಅಂಚೆ ನನಾಲ ಬನ್ಪಿನಾತೆ ಮಾತ ಒಗ್ಗಟ್ಟಾದ ಈ ಕ್ಷೇತ್ರ ಬೆಳಗೊಂಡು ಎನ್ನ ಒಂದು ಬಾರಿ ಪೊರ್ಲುಡು ಈ ಊರ್ದ ಜನಕ್ಲೇನ ಇಲ್ಲಿಲ್ಲಡೆ ಪೋದು ನಾಗರೂಪಡುವ ತುಂತುದು ಈ ಕ್ಷೇತ್ರದ ಶಕ್ತಿಲು ಜಾಗೃತಿ ಮಲ್ತದು ಈ ಕ್ಷೇತ್ರ ನಿರ್ಮಾಣಗೂ ಮಾತೆರೆಗಳ ತ್ರಾಣ ಕೊಡ್ದು ನಡಪಾಯಿರು ಪಣಪುನವು ನಮ್ಮ ಕುಕ್ಕಿ ಅಂಡ್ರನ್ನ ಬಾರಿ ಪೊರ್ಲದ ಪಾತ್ಯರ ಕುಕ್ಕಿ ಅಂಡ್ರಿಗೆ ನಮ್ಮ ಸೊಲ್ಮೆ ಸಂದೈತೆ ಮಾಡ್ತವನ್ಗ ವೀಕ್ಷಕ ಬಂಧುಳೆ ಒಂಜಿ ಕ್ಷೇತ್ರ ಸಮೃದ್ಧ ಅವಡೊಂದಂಡ ಅವಲು ಬಾರಿ ವಿಶೇಷವಾದ ಎಂಚ ಪುರುಷ ಪ್ರಯತ್ನ ಬೋಡ ಅಂಚಿನ ಮಹಿಳಾ ಮಂಡಳಿದೆಲ್ಲ ಸೇವೆ ಬಾರಿ ಅಗತ್ಯ ಈ ಒಂಜಿ ಕ್ಷೇತ್ರಡು ಪೊಂಜನಕುಲು ರಾತ್ರಿ ಪಗೆಲಿಂದೆನ್ನೆಂದ ಬೆಂದದು ಅಂಜನಕ್ಲೆ ಪುಗೆಲು ಬಿಡೋದು ಈ ಕ್ಷೇತ್ರ ಕಟ್ಟರೆ ಅಕುಲು ಕಾರಣಕರ್ತರಾತಿರು
ಅಂಚ ಮಾತ ಪೊಂಜನಕಲ್ನ ಪರವಾದ ನಮ್ಮ ಲೀಲಕ್ಕ ನಮ್ಮೊಟ್ಟಿಗಿತ್ತು ಕ್ಷೇತ್ರದ ಬಗೆಟ್ಟು ಕ್ಷೇತ್ರದ ಸತ್ಯುಳ್ನ ನಾಗದೇವರನ್ನ ಕಾರ್ಣಿಕದ ಬಗೆಟ್ಟು ತೆರಿಪದು ಎಂಕಲು ಫಸ್ಟ್ ಒಂದು ಆನಗಲ್ಲ ಅಂಚೆನೆ ಮಾತೇರ್ಲ ಮಕ್ಕಳು ಪಂಡೇರು ಇರು ಪೋಲಿಲ್ಲಕ್ಕ ಮಾತ ಇಲ್ಲಿ ಬರ್ಪುಣತೆ ನಮ್ಮ ಇದು ಮತ್ತು ಒಟ್ಟಿಗೆ ಮತ್ತು ಪಾತೇರ್ಗ ಪಂದು ಅಂತ ಕೃಷ್ಣ ನಡೆಗು ಪಂಡೆ ಕೃಷ್ಣ ಎಂಚೆಂಚ ಕೃಷ್ಣ ಮಾತೇರ್ನ ಇಲ್ಲಾಗಲ ಬರ್ಪುಣದ ನಮ್ಮ ಐಕ್ಳಿಂದ ಅದಂದಳು ಮನ್ಪುಗ ಪಂದು ಅಂಚೆ ಉಡುಪಿ ಪೋಯ ಎಂಕಲು ಆ ಪೂರ ವಿಷಯ ಪಂಡೇರು ಐದು ಬೊಕ್ಕ ಮೂಜಿ ತಿಂಗಳದವಳೈ ಅವು ಆವೋಡು ಬಂತೇರಿ ಎಂಕುಲ್ನ ದೇವ್ರ ಧರ್ಮ ಅಡೇ ತಿಂಗಳ ಆತು ಪೂರ ಕೊಂಜು ಅಂಜು ಎಂಕುಲು ಮಾತೇರ್ಲ ದೊನೆಸ್ ಅನ್ಪೋದು ಏರ್ನ ಇಲ್ಲಲ್ಪೋದು ಮಂತದು 2 ತಿಂಗಳು ಎಂಕಲ್ನ ಅದು ಮುಂದೆ ಎಂಕುಲು ನಿರ್ಮಾಣ ಮಂತದ ಒರಿಯನ್ನ ಇಲ್ಲಾಗ ಮೀನು ಬರ್ಪುಜಿಂದ ತಿನ್ನಂಡ ಎಂಕುಲ ಮನ್ಪಂದ ಇಲ್ಲಡೆ ಕುಲ್ದುವ ಮಾತೇರಿಗಳು ಅವು ತೆರಿಪಾದ ಎಂಕುಲು ಅವು ಐಕ್ ಕೊಂಚ ಸ್ಥಾನ ಅವು ಬೋಡಿತದೆ ಎಂಕುಲ್ಡ ಮನ್ಪಾಂಡು ಮನ್ಪಾಯಿನ ಅಕುಲ್ಲೆ ಬೊಕ್ಕ ಏರು ಬೈಜೇರ ನೆಕ್ ಎಂಕುಲು ಪೋದು ಲೆಪ್ಪನಾಗ ಏರು ಬೈಜೇರ ಅಕ್ಲೆಗೆ ಆಯ್ತಾ ಪ್ರತಿಫಲವನ್ನು ಕೊರ್ದು ಎಂಕುಲೊಟ್ಟಿಗೆ ಬರ್ಬಾರ್ದು ಆತೊಂದು ಎಂಕ್ಲೆಗೆ ಆಯ್ತಾ ನಂಬಿಕೆ ಅಂದರು ಪ್ರತಿ ವರಿಯಾಗಲ್ಲ ಇಲ್ಲಾಡ ಇನ್ನೀತು ಬರ್ಪಾರೆ ಗುಡ್ಡೊಂಡೆ ಸಂದ ಬರ್ಪುಜಿ ಬಂಡ ಮನದ ಮಕ್ಕ ತೋರೋಡಕ್ಲು ಬೈದೇರು ಅಂಚೆ ಬರ್ಪಾದು ಹಾಂ ಪಂಡ ಎಂಕ್ಲು ಬಲ್ಲೆ ಪಣ್ಣ ಆಕಳು ಬತ್ತಿಜೇರ್ನಲ್ಲ ಆನೆಯ ಬೈಗೆ ಆಕಳನ್ನ ಇಲ್ಲ ಪೋತು ಅಂಚ ಆಕಳನ್ನ ಇಲ್ಲ ಪೋದು ಕುಂತುಂಟು ಈ ನೆಲಟ್ಟು ಮೆಗ್ಗಿ ಪಲಯಲಕ್ಕ ಬದುಕು ನಂಚಿತ್ತಿನ ಒಂಜಿ ಪುಣ್ಯ ಕ್ಷೇತ್ರ ಇತ್ತಂಡ ನಮ್ಮ ತುಳುವ ನೆಲ ಇನ್ನೇ ನಮ್ಮ ಈ ಸಾನ್ನಿಧ್ಯೋಳ್ಳ ಹಿಂದೂ ಮುಸಲ್ಮಾನ ಬಾರಿ ಭಾವೈಕ್ಯತೆದ ಒಂಜಿ ಭಾರಿ ಮಲ್ಲ ನಿದರ್ಶನ ನಂಗೆ ತೋಜೊಂದುಂಡು ರಫೀಕ್ ಸಾಹಿಬೇರು ಈ ಪ್ರದೇಶಡು ವಾಸ ಮಲ್ತೊಂದಿಪ್ಪನಾರು ಈ ಕ್ಷೇತ್ರಡು ಮಸ್ತ್ ಈ ಜೀರ್ಣೋದ್ಧಾರಗೂ ಮಸ್ತ್ ಬೆಂತಿನಾರು ನಮ್ಮ ಅಂಚಿತ್ತಿನ ರಫೀಕ್ ಸಾಹಿಬೇಡ ಪಾತಿರ್ಗ ರಫೀಕ್ ಅಣ್ಣ ಭಾರಿ ವಿಶೇಷವಾದ ಈ ಸಾನ್ನಿಧ್ಯೋಡು ಇವರು ಜವಣನೊಟ್ಟಿಗೆ ಬೆಂತಾರೆ ಈ ಕ್ಷೇತ್ರದ ಒಂದು ಅನುಭವ ನಮ್ಮ ವೀಕ್ಷಕ ಬಂಧುಗಳಿಗೆ ತೆರೀತಾರೆ ನಮ್ಮ ದೇವಸ್ಥಾನದ ಬೇಲೆನೇ ಅವಡು ಇದು ಪೊಂಜೋರು ಲೆತ್ತನ ರಪ್ಪ ಬತ್ತದು ಇಂಚಿನ ಬೋಡು ನಮ್ಮ ದೆಕ್ಕುನ ಬತ್ತುನ ಇಂಚಿನೇ ಅವಡು ದೇವರನ ಬೇಲೆ ಹೆಚ್ಚಲ ರಪ ರಪನೆ ಮಲ್ತೊಂತೀರು ಬೊಕ್ಕ ನಮ್ಮ ಒಂಜಿ ಭೇದ ಭಾವ ಇಜ್ಜಕ್ಕೆ ಯಾಲ ಮೂಲ ಒಟ್ಟಿಗೆ ಉಲ್ಲ ಇತ್ನೆಟ ಇಜಿನ ಯಾಲ ನೆತ್ತ ಒಟ್ಟಿಗೆ ಇತ್ತದೆ ಅಂಚೆನ ಅವೇ ಪನ್ಪುನವೇ ನಮ್ಮ ಅವೇ ಮೇರ್ಪಂಡಿರತ್ತ ಲೀಲಕ ಪಂಡಿಲಕನೆ ಅವು ಇಲ್ಲಿ ಬದ ತೋಜಿದ ಬಿಟ್ಟು ಮೂರಿಂದ ಇತ್ತು ಬೇಗ ಆಂಡು ಏನಾಡ್ತದ ದುಂಬು ಏನಾದ್ರು ಬಕ್ಕೊಂದು ಸಾಹೇಬ್ ಇರ್ತೀವಿ ಮೂರು ಭದ್ರಾಕ ಪಂಡದು ಹಾಂ ಯಾನು ಬಕ್ಕ ಬತ್ತೀನಿ ಅಲ್ಲ 6 ದುಂಬು ಅಕ್ಕಳು ಮತ್ತು ದುಂಬು ದುಂಬೆ ಬೆಂತಿನ ಹಾಕಲು ಯಾನು ಹಿಡಿದು ಬಕ್ಕ ಬೈತೀನಿ ಅಲ್ಲ ಬತ್ತಿ ಆನ್ಲ ಒಂಜಿ 15 ವರ್ಷ ಒಂದು ಬತ್ತನಿ ಇಡಿ ಅಲ್ಲ 6 ದುಂಬು ಮೂಲ ದುಂಬು ಇತ್ತೇರು ಸಾಹೇಬರಾಜ್ ಆರು ಭೇದ ಭಾವ ಇದ್ದೇನೆ ಆರಿಕ ಮೂಲ ಇಜ್ಜೇರು ಅಲ್ಲ ತೊಂದರೆ ಮೂಲ ಎಂಕಲು ಒಂಜಿ ಒಟ್ಟಿಗೆ ಎತ್ತಿನಟಿ ಯಾನು ಇತ್ತಿನಟಿ ಯಾನು ಮೂಲ ಮುಕ್ಕಲೊಟ್ಟಿಗೆ ಉಳ್ಳೆ ಎಂಕಲ ಒಂಜಿ ಮರ್ಯಾದಿಂದ ಮೂಲ ಮುಕ್ಕಲೊಟ್ಟಿಗೆ ಇತ್ತಿನಟಿ ಹಾಂ ಅಂಚೆ ಎಂಕಲ ಒಂಜಿ ಗೌರವ ಉಂಡು ಈ ದೇವಸ್ಥಾನದ ಮಿತ್ತು ವರ್ಷ ಯಾನು ಮುಲುಪು ಅಂಚೆ ಬಂದುಳೆ ನಾಗಿ ಪರತ್ತಿನಂಚಿತ್ತಿನ ನೆಲಟ್ಟು ಚರ್ಮ ವ್ಯಾಧಿ ಬರ್ಪುಜಿ ನಾಗಿ ಸುಯಿಂತಿನಂಚಿತ್ತಿನ ಮಣ್ಣು ನಂಗೆ ಕುಷ್ಠ ಬರಂದು ನಲ್ಕ ಕಾಪುಂಡು ಅಂಚಾದು ಆ ಧರ್ಮ ಈ ಧರ್ಮತ್ತೆ ಮಾತಿರೆಗ್ಲ ಕಾಪುನಂಚಿತ್ತಿನ ಒಂಜಿ ಶಕ್ತಿ ಇತ್ತಂಡ ಈ ಭೂಮಿ ತುಂಬಿನ ನಾಗದೇವಿರಂದು ಪಂಪ ಮೂಲು ಲಕ್ಕೇಸಿರಿ ಆದ ಜಾಗದ ಅಧಿಕಾರದ ಪಂಜುರ್ಲಿ ಆದ ಅಂಚನೆ ಬಾರಿ ವಿಶೇಷವಾದ ಸೂತ್ರೋಡು ಕಾಪನ ಗುಳಿಗೆ ಆದ ನಾಗರೂಪಡು ಈ ನೆಲಟ ಶಕ್ತಿಲು ಕಾತೊಂದು ಬರ್ಪೇರು ಬಾರಿ ಪೊರ್ಲು ರಫೀಕನ್ನೇ ಮುಲ್ತ ಸತ್ಯುಳುವ ರೀತಿ ಜಾಗೃತಿ ಮಲ್ತದ ಎಂಕ್ಲಿನ ಪುರಿ ಕ್ಷೇತ್ರ ಕಟ್ಟ ಇರು ಬೊಕ್ಕ ಸೌಹಾರ್ದತೆದ ಬಗೆಟ್ಟು ಬಾರಿ ಪೊರ್ಲು ತೆರಿಪಾಯಿರ ಅವರಿಗೆ ಸೊಲ್ಮೇಲೆ ವೀಕ್ಷಕ ಬಂಧುಳೆ ಓಳು ದೈವದೇವರನ್ನ ಕಲೆನೆಲೆ ಉಂಡೋ ಅವಳು ಜನಮಾನಿ ಬಂದೇಲು ಬಾರಿ ನೆಮ್ಮದಿಡ ಬದುಕುವೆರೆ ಒಂಜಿಗೇನದ ಬಂಜಿಗೆ ಬೋಡಾದು ಊರೂರು ಬುಡ್ದು ಬತ್ತದು ಕುಡಲದ ಉಡಲ ಭಾಗದ ತೊರ್ತಲ್ದ ಬರಿತ ಈ ಒಂಜಿ ಪ್ರದೇಶಡು ಆಶ್ರಯ ಕೋಲನಿಂದ ಆಶ್ರಯ ಪಡೆಯನಂಚಿತ್ತಿನ ಅಸಂಖ್ಯ ಜನಕುಲು ಒಂಜರ ಸೆನ್ಸ್ ಜಾಗಡ ಬದುಕೊಂದಿಪ್ಪನಾಗ ಈ ನೆಲಕ್ಕೆ ಅಧಿಕಾರ ಪಟ್ಟಿನಂಚಿತ್ತಿನ ಐತೊಟ್ಟಿಗೆ ಪ್ರಕೃತಿ ತುಂಡ ನರಮಾನಿ ಪಣಪುನಲ್ಕ ಬನ ನಾಶಾಯಿ ಪೆಟ್ಟಿಗೆ
ಈ ನೆಲದ ಶಕ್ತಿಲಾಯಿನಂಚೆತ್ತಿನ ನಾಗದೇವಿರು ಲಕ್ಕೇಸಿರಿ ಪಂಜುರ್ಲಿ ಗುಳಿಗೆ ಮುಕುಲು ಲಕಡೊಂದು ಮುಕುಲಿನ ಮಾತ ಪ್ರದೇಶದಕುಲು ನಿಕುಲು ಈ ಒಂಜಿ ಪ್ರಕೃತಿನ ಒರಿಪೊಡು ಬನ ಒರಿಪೊಡು ಐತೊಟ್ಟಿಗೆ ಶಕ್ತಿನ ಆರಾಧನೆ ಮಲ್ಪೊಡು ಒಂದು ಜಾಗೃತಿ ಮೂಡಿಸವನ ಮುಖೇನ ಈ ಪೊರ್ಲ ಕಂಠದ ಸಾನ್ನಿಧ್ಯ ನಿರ್ಮಾಣ ಆತಂಡು ಏರೆಗ್ಲ ಒಂಜಿ ಕೊಡಪಂದೆ ಏರೆಗ್ಲ ಉಪದ್ರ ಕೊರಂದೆ ಅಕಲ್ನ ಇಲ್ಲಲು ಒಂಜಿ ದಿನ ರಡ್ಡು ದಿನ ಕುಲ್ದು ನಾಗದೇವರು ಆ ಎಂಕ್ಲೆಗೆ ಸಾನ್ನಿಧ್ಯ ನಿರ್ಮಾಣ ಮಲ್ಪುಲೆ ಲಕ್ಕೇಸಿರಿ ಸಾನ್ನಿಧ್ಯ ಮಲ್ಪುಲೆ ಪಂಡದು ಜನಕಲ್ಡ ಭಯತೊಟ್ಟಿಗೆ ಭಕ್ತಿ ನಿರ್ಮಾಣ ಮಲ್ತದು ಈ ಕ್ಷೇತ್ರ ನಿರ್ಮಾಣ ಆತಂಡು ಎತ್ತೋ ಜೀವ ಕಲೆ ಒಂದಿತ್ತಿನಂಚಿತ್ತಿನ ಕೆರೆ ಇನ್ನವು ನಿರ್ಮಾಣ ಅದು ಈ ಸಾನ್ನಿಧ್ಯ ನಿರ್ಮಾಣ ಇವಕ್ಕೋ ಆ ಜೀವ ಕಳೆವನ್ನಂಚಿತ್ತಿನ ಜೀವ ಪೋಪನಂಚಿತ್ತಿನ ಒಂಜಿ ಘಟನೆಲು ಪುರ ಉಂತುದು ಜನಕ್ಲಿಗೆ ಪುರ ನೆಮ್ಮದಿ ಆತಂಡು ಜಾಗದ ಅಧಿಕಾರದ ಪಂಜುರ್ಲಿ ಮಾತೆರೆಲ್ಲ ದೋಷದಾಂತಿ ಲೆಕ್ಕ ಕಾತೊಂದುಳ್ಳೆ ಸೂತ್ರೊಡೆತ್ತಿನಂಚಿತ್ತಿನ ಗುಳಿಗೆ ಏರೆಗಲ ಎಡಮೆದ 7 ಭಾಗದಾತ್ ತೊಂದರೆ ಅವನ್ನ ಲೆಕ್ಕ ಕಾತೊಂದು ಬರಂದುಳ್ಳೆ ಅಂಚಿತ್ತನ ಶ್ರೇಷ್ಠ ಸಾನ್ನಿಧ್ಯಡು ನಮ್ಮ ಬತ್ತುಂತದ ಮುಖ್ಯವಾದ ಹಯಗ್ರೀವ ನಮ್ಮ ತಂತ್ರೆಡ ಭಾರಿ ವಿಶೇಷವಾದ ಸಂದರ್ಶನ ಮಲ್ತೊಂಡ ಈ ಕ್ಷೇತ್ರದ ಭಕ್ತರೆಡ ಪುರ ಪಾತಿರ್ಯ ಭಾರಿ ಭಾವುಕ ಭಕ್ತಿಡ್ ಸಾನ್ನಿಧ್ಯದ ಕಾರಣಿಕ ತೆರಿಪಯರು ಅಕ್ಲೆಗೆ ಮಾತಿರೆಗಲ ನಮ್ಮ ಸೊಲ್ಮೆ ಸಂದೇತ ಮಂಟೊಣ್ಗ ಈ ಸಾನ್ನಿಧ್ಯದ ಕಾರಣಿಕದ ಅನುಭವ ಮುಕ್ಲೆಗೆ ಮಾತ್ರತ್ತು ತೂಪನಂಚಿತ್ತನ ಮಾತ ವೀಕ್ಷಕ ಬಂಧುಳೆಗಳ ಪ್ರಾಪ್ತಿ ಆವಡ ಪಣದ ಪಂಡೊಂದು ಇನಿತ ದೈವ ನಡೆ ಕಾರ್ಯಕ್ರಮಗೂ ಮುಗಿತಲದ ಚುಕ್ಕಿದಿ ಒಂದುಳ್ಳೆ ಮಾತೆರೆಗಳ ಸೊಲ್ಮೆ.